ಫ್ರೆಂಡ್ಸ್, ಎಂಚೆಲ್ಲರು ಮಾತ ಯಾನಿನಿ ಮರವಾಯ್ತು ಒಂಜಿ ಸುಕ್ಕ ಐತು ಒಂಜಿ ಸುಕ್ಕ ಮಲ್ತದ ರೆಸಿಪಿ ಪಾಡೊಂದುಲ್ಲೆ ತುಲೆ ತೆತ್ತು ಮಲ್ಲ ಮರವಾಯಿ ನಿತ್ತೆ ಕ್ಲೀನ್ ಮಲ್ಪುಗ ಕನೆತ್ತ ಮಸಾಲೆ ಐಟಮ್ ಪಾಡು ಇತ್ತೆ ತೋಜ ಬರ್ಪೆ నేను ಕ್ಲೀನ್ ಮಲ್ಪುಗ ಇಂದಕ್ಕಿತ್ತೆ ಮಸಾಲೆ ಮಲ್ಪರದು ಪಾಡಿನ ಐಟಮು ಒಂಜಿ ಅರ್ಧ ಚಮಚದಾತು ಮೆಂತೆ, ಅರ್ಧ ಚಮಚದಾತು ಜೀರಿಗೆ, ಒಂಜಿ ಅರ್ಧ ಚಮಚದಾತು ಸಾಸಿವೆ, 2 ಚಮಚ ಕೊತ್ತಂಬರಿ ಬೀಜ, ಎಲ್ಲೆಡ್ಮ ಮೆಣಸು ಬೇಡಾಗಿ ಮೆಣಸು ನಿತ್ತೆ ಮಸಾಲೆ ಮಲ್ಪುಗ ನಮ್ಮ ಮಸಾಲೆ ಪಂಡ ಪುಡಿ ಮಲ್ಪುಗ ಈ ಪಾಟ್ ಮಸಾಲೆ ಹಾಕಿ ಪುಡಿ ಮಲ್ಪು ಇವರಿಗೆ ಮಸಾಲೆ ಪುಡಿ ರೆಡಿ ಆಡು ಅದಕ್ಕೆ ಐಕ್ ಒಗ್ಗರಣೆ ದೀಪಿನ ರೆಡಿ ಮಲ್ಪು ಪ್ಯಾನ್ ನೆಕ್ಕೊಂಜಿ ಅರ್ಧ ಗಡಿ ತಾರಾಯಿ ಪಾಡ್ದು ಪೊತ್ತೊಂದುಲ್ಲ ಪೊತ್ತದ ಐಕ್ ಪಾಡ್ರಿಗೆ ನೆಕ್ಕೊಂಜಿ 1/4 ಚಮಚದಾತು ಎಕಡೆ ಮಸಾಲೆ ಮಲ್ದಿನ ಪುಡಿ ಪಾಡಿ ಒಂತೆ ಒಗ್ಗರಣೆ ಸೊಪ್ಪು ಒಂತೆ ಅರಿಶಿನ ಪುಡಿ ಚೂರಿ ಟೇಸ್ಟ್ ಆಗ್ತದೆ. ಬನ್ನಲಿಗೆ ತೊಂದರೆ ಒಂದು 4 ಚಮಚದ ಎಣ್ಣೆ ಬಾಡಿನ ತೆಂಗಿನ ಎಣ್ಣೆ ಪಕ್ಕ 1/4 ಚಮಚದ ಸಾಸಿವೆ ಹಾಕಿ ಎಣ್ಣೆ ಕೂಡ ಹೋಗು ಮೆತ್ತೇನು ನೀರುಳ್ಳಿ ಪಾಡಿಯೇ ಮಲ್ಲ ನೀರುಳ್ಳಿಗೆ ತೊಂದರೆ ನೀರುಳ್ಳಿ ಪಾಡಿಯೇ ಲೈಕ್ ಫ್ರೈ ಆಗುದು ಒಗ್ಗರಣೆ ಸೊಪ್ಪು ಬಾಡ್ದೆ ಒಂಜಿ ಎರ್ಮಾರಿ ಬೆಳ್ಳುಳ್ಳಿ ಒಂದು ತುಂಬು ಶುಂಠಿ ನೀರುಳ್ಳಿ ನೆಕ್ಸ್ಟ್ ಜಾಸ್ತಿ ಬಾಡಲ್ಲ ಬಾರಿ ಲಾಯ್ಕ್ ಆಗ್ತದೆ ಅಂತ ಎಲ್ಲ ಒಂದು ನೀರುಳ್ಳಿ ಬಾಡ್ದೆ ಲಾಯ್ಕ್ ಫ್ರೈ ಆಗೋದು ಒಂದಿತ್ತೆ ಆಂಡು ನೀರುಳ್ಳಿ ಫ್ರೈ ಆಂಡು ಇತ್ತೆ ಟೊಮೆಟೊ ಪಾಡ್ಗ ಒಂಜಿ ಟೊಮೆಟೊಗೆ ತೊಂದೆ ಅದು ಹಾಕೊಂಡು ಟೊಮೆಟೊ ಇಷ್ಟೊಂದೆಲ್ಲ ಹಾಕಿ ಫ್ರೈ ಅವಳು ಟೊಮೆಟೊ ನೀರುಳ್ಳಿ ಆಪಲ ಕಾಯನಗ ಒಂತೆ ಕಲ್ಲುಪ್ಪು ಪಾಡೋಡು ಕಲ್ಲುಪ್ಪು ಪಾಡ್ದ ಲಾಯ್ಕ್ ಬೇಗ ಕಾಯಿ ಟೊಮೆಟೊಲ ನೀರುಳ್ಳಿ ಇತ್ತಾಂಡು ಲಾಯ್ಕ್ ಫ್ರೈ ಆಂಡು ಯಾಕಂದ್ರೆ ಕಲ್ಲುಪ್ಪು ಪಾಡಿ ಲಾಯ್ಕ್ ಬೇಕು ಇದಕ್ಕಿತ್ತೆ 1/4 ಚಮಚದ ಅರಿಶಿನ ಪುಡಿ ಪಾಡ್ದೆ ಒಂಜಿ ಚಮಚದ ಗರಂ ಮಸಾಲೆ ಪುಡಿ ಮಲ್ದಿನ ಮಸಾಲದ ಪುಡಿ ಇಕ್ಕಿತ್ತ ಮಲ್ದಿನ ಮಸಾಲದ ಪುಡಿ 3 ಚಮಚದ ಕಾಡೋದಿಟ್ಟು ಒಂದು ಎಣ್ಣೆ ಫ್ರೈ ಆಗಿ ಮಸಾಲದ ನೀರು ಪಾಡಿಗೆ ಪುಡಿ
ಪಾಡ್ದ ಅಣ್ಣಕ್ಕೆ ಒಂತೆ ನೀರು ಮಾಡಿ ಪಾಡೋದು ಮಸಾಲೆ ನೀರು ಪಾಡ್ದು ಆಯ್ತು ಅಂತೆ ಮಸಾಲೆ ಸಟ್ಟ ಉಂಟು ಎಣ್ಣೆಡೆ ಮಸಾಲೆ ಆಯ್ತು ಸಟ್ಟ ಮರುವಾಯಿ ಪಾಡ್ದು ಆಯ್ತು ಬಂದು ಸುಕ್ಕ ಹಾಕೋದು ಮಸಾಲೆ ಮಾಡ್ಕೊಡು ಮಸಾಲೆ ಮಾಡ್ತು ಲಾಗಿ ಕೊದ್ದಿ ಹೊಡಿತು ಲಾಗಿ ಕೊದ್ದೊಂದುಂಡು ನಾನು ಉಂಟೆ ಕಲ್ಲು ಪಾಡಿದೆ ಊರೇ ಪಾಡಿದ್ದೆ ಪಂಡ ಎಕ್ಕಡು ಟೊಮೆಟೊ ನೀರುಳ್ಳಿ ಪಾಡಿದ್ದೆ ಅಂತ ಅದೊಟ್ಟು ಪಾಡಿದೆ ಊರು ಪಾಡೋದು ಹಾಕೋದು ಅದಕ್ಕೆ ಒಂಟೆ ಕಲ್ಲು ಪಾಡೆ ಲಾಯ್ಕ ಒಂಚೂರು ಕೊದ್ದಿಡು ಕೊದ್ದಿನ ಒಕ್ಕ ಮರುವಾಯಿ ಪಾಡೋನು ನಿತ್ತೆ ಆಂಡು ನಿಕ್ಕಿತ್ತ ಮರುವಾಯಿ ಪಾಡ್ದ ಪಾಡ್ದು ಮೆಲ್ಲ ಮಗಪೋಡು ಇಂಡ ಈತ ಮಾಸ ಪೂರ ಸಾಲು ಉಂಟು ಕಿತ್ತು ಬೂರುಂಡು ರೆಡಿ ಆಂಡು ಅದಕ್ಕಿತ್ತೆ ಕೊತ್ತಿನ ತಾರ ಇಲ್ಲ ಪಾಡಿ ಅದು ಕೊಂಚ ಮಗು ಕೊಡು ಇಂದ ಐತಿತ್ತಿನ ಮಾಸ ಪೂರ ಕಿತ್ತು ಪೂಯ್ತ ಅದಕ್ಕೆ ಮಸಾಲೆಗೆ ಪೂರ ಬೂರಿತು ಖಾಲಿ ಓಡು ಮಾಡಿರ್ಕೊಂಡು ಫ್ರೆಂಡ್ಸ್ ಇದೆಲ್ಲ ಟ್ರೈ ಮಾಡ್ಕೊಳ್ಳಿ ಮರುವಾಯಿ ಸುಕ್ಕ ಬೇರೆ ಸೋಕ್ ಹಾಕೋದು ಈ ಥರ ರೆಡಿ ಆಡು ಫ್ರೆಂಡ್ಸ್ ಮರುವಾಯಿ ಸುಕ್ಕ ಹೆಚ್ಚು ಮರುವಾಯಿ ಸುಕ್ಕ ರೆಡಿ ಆಡಿ ಇದೆಲ್ಲ ಮಾತ್ರ ಟ್ರೈ ಮಾಡ್ತೀವಿ ಮುಂಚೆನೇ ಮಾಡ್ತೀವಿ ಈ ರೆಸಿಪಿ ಮಾಡ್ತೀವಿ ನಿಮಗೆಲ್ಲ ಟ್ರೈ ಮಾಡ್ತೀವಿ ಬೇರೆ ಲೈಕ್ ಹಾಕ್ತೀವಿ ಶೇರ್ ಮಾಡ್ತೀವಿ ಲೈಕ್ ಮಾಡ್ತೀವಿ ಸಬ್ಸ್ಕ್ರೈಬ್ ಮಾಡ್ತೀವಿ ಕನ್ನಡ ವೀಡಿಯೋನ ಫಾಲೋ ಮಾಡ್ತೀವಿ നല്ല വീഡിയോ നമുക്ക് പാടുക സപ്പോർട്ട് ಮಾಡ್ತೀವಿ ಓಕೆ ಬಾಯ್.